నమస్కారం. ఎక్కడ వచ్చారా? ಕೊರಿ ಬಂಡ ಉಂಡು ಕೊರಿ ಬಂಡ ಐತಿ ಅವ್ವ ಅಂತ ಕೊರ್ಪರ್ ಬಲ ಈ ಬಲ ಬಂಡ ಕೊರ್ಪುನು ಬಲ ಸಮದಾರಿಗೆ ಬಂಡದಿಕ್ಕು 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 ಗುಳಿಗ ಬಂಡದಿಕ್ಕು ಅದ ಗುಳಿಗ ಬಂಡನೆ ತಬಡ ಇನ್ನ ಗುಳಿಗ ಖಾಲಿ ಬಂಡ ಮಾತ್ರ ಹೇಳೋದು ಪನ್ನೀರ ಒಂದು ಈಶ್ವರನ ಪಾಪ ಆಬಾರತಿನ ಮಾಯ ಮುಳಿಗಿ ನೂರ ಅಡಕದ ಬುಡು ಬರ್ತಾನೆ ಅವಳ ಬುಡು ಬುಡು ಅಡಕದ ಬುಡು ಬರ್ತಾನೆ ಓ ದೇವಿನ ಆನಾಡೆ ಚಲೋ ಪರಸ್ಯ ಆನ ಜಮೀನ
ರಾತ್ರಿ ಕೊರ್ಪಣೆ ನಮ್ಮ ಬೋಟ ಬೋಟ್ ಅಪ್ಪಿಯಾಗಿ ಅಪ್ಪ ಯಾಕಡೆ ಬರೋಣ ಆಂದಪ್ಪ ಇದು ಬರ್ತಿ ಬರ್ತದೆ ಬರ್ತಿ ಹೋದ್ರ ಅಂಡ ಬರ್ತಿ ಬಾಯ್ತಾ ರಡ್ಡೆ ಜನ ಪುಣ್ಯ ರಾತ್ರಿ ಅಜ್ಜ ಕೊಂಡ ಉಂಟ ಅಜ್ಜ ಕೊಂಡ ಅಜ್ಜ ಪೂರ ಯಾರು ಕೃಷ್ಣಜ್ಜ ಹಾ ಹಾ ಹೋಗಿ ಕೃಷ್ಣಜ್ಜ ಹಾ ಬಾಬಾ ಹಾ